ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14/12/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕ್ಲೆ ನಿಖಲ್ನ ಕೈತಲ್ ಮನ್ಮನಾಭವ ಬೊಕ್ಕ ಮಧ್ಯಾಜಿ ಭವದ ತೀಕ್ಷ್ಣವಾಯಿನ ಬಾಣುಲುಂಡು. ಈ ಬಾಣೊಡ್ದೆ ನಿಕುಲು ಮಾಯದ ಮಿತ್ತು ವಿಜಯ ಪ್ರಾಪ್ತಿ ಮಲ್ತೊನ್ವರು. ಪ್ರಶ್ನೆ: ಜೋಕ್ಲೆಗ್ ಬಾಬನ ಸಹಯೋಗ ವಾ ಆಧಾರದ ಮಿತ್ತು ತಿಕ್ಕುಂಡು? ಜೋಕುಲು ಬಾಬಗ್ ವಾ ರೂಪೊಡು ಪನ್ಪೆರು? ಉತ್ತರ: ವಾ ಜೋಕುಲು ಬಾಬನ್ ಏತ್ ಪ್ರೀತಿರ್ದ್ ನೆನಪು ಮಲ್ಪೆರೋ ಆತ್ ಬಾಬನ ಸಹಯೋಗ ತಿಕ್ಕುಂಡು. ಪ್ರೀತಿರ್ದ್ ಪಾತೆರ್ಲೆ, ತಮ್ಮ ಸಂಬಂಧನು ಸರಿಯಾದ ದಿವೊನ್ಲೆ, ಶ್ರೀಮತದ ಲೆಕ್ಕ ನಡತೊಂದುಪ್ಪುಲೆ, ಅಪಗ ಬಾಬಾ ಸಹಾಯ ಮಲ್ತೊಂದುಪ್ಪೆರು. ಅಂಚನೆ ಜೋಕುಲು ಬಾಬಾಗ್ ಅಭಿನಂದನೆಯನ್ನು ತೆರಿಪವೆರು. ಈರು ಪರಮಧಾಮರ್ದು ಬತ್ತದು ಎಂಕ್ಲೆನ್ ಪತಿತೆರೆರ್ದು ಪಾವನ ಮಲ್ಪರು. ಈರೆಡ್ದು ಎಂಕ್ಲೆಗ್ ಏತೊಂಜಿ ಸುಖ ತಿಕ್ಕುಂಡು. ಪ್ರೀತಿಡ್ ಆನಂದ ಬಾಸ್ಪೊಲ್ಲ ಬತ್ತು ಬುಡ್ಪುಂಡು. ಓಂ ಶಾಂತಿ. ಜೋಕ್ಲೆಗ್ ಮಾತೆರ್ದಲ ಪ್ರಿಯರು ಅಪ್ಪ ಅಮ್ಮ ಆದುಲ್ಲೆರು. ಕುಡ ಅಪ್ಪ ಅಮ್ಮ ಅಮ್ಮಗ್ ಜೋಕುಲು ಪ್ರಿಯ ಆದುಲ್ಲೆರು. ಇತ್ತೆ ವಾ ಅಪ್ಪಗ್ ತ್ವಮೇವ ಮಾತಶ್ಚ ಪಿತಾ ಪಂದ್ ಪನ್ಪೆರು. ಲೌಕಿಕ ಅಪ್ಪ ಅಮ್ಮಗಂತೂ ಈ ರೀತಿ ಪನಿಯರೆ ಸಾಧ್ಯ ಇಜ್ಜಿ. ಈ ಮಹಿಮೆ ಅವಶ್ಯವಾದ ಉಂಡು. ಅಂಡ ಇದು ಏರ್ನ ಮಹಿಮೆ ಪಂದ್ ಏರೆಗ್ಲ ಗೊತ್ತುಜ್ಜಿ. ಒಂಜಿ ವೇಳೆ ತೆರಿದಿತ್ತಂಡ ಅಡೆಗ್ ಪೋದು ಇತುದಿರು. ಮಸ್ತ್ ಜನನು ಲೆತೊಂದು ಪೋತುವೆರು. ಅಂಡ ನಾಟಕದ ಪೂರ್ವ ನಿಶ್ಚಿತನೇ ಇಂಚುಂಡು. ಏಪ ನಾಟಕ ಮುಕ್ತಾಯ ಆದುಪ್ಪುಂಡು ಅಪಗನೆ ಬಾಬಾ ಬರ್ಪೆರು. ಸುರುಕು ಶಬ್ದರ್ದು ಜಿಂಜಿದಿನಂಚಿನ ನಾಟಕೊಳಿತ್ತುಂಡು. ನಾಟಕೊಡು ಈ ರೀತಿ ಇತ್ತುಂಡು. ನಾಟಕ ಪೂರ್ಣಾನಗ ಮಾತ್ರ ಮಾತ ಪಾತ್ರಧಾರಿಲು ಸ್ಟೇಜಿದ ಮಿತ್ತು ಬತ್ತದು ಉಂತೊಂದಿತ್ತೆರು. ಅಂಚನೆ ಇಂದು ಸಹ ಬೇಹದ್ದುದ ಮಲ್ಲ ನಾಟಕವಾದುಂಡು. ಇಂದು ಮಾತಲ ಜೋಕುಲ್ನ ಬುದ್ಧಿಡು ಬರಡು. ಸತ್ಯುಗ, ತ್ರೇತ, ದ್ವಾಪರ, ಕಲಿಯುಗ ಇಂದು ಮಾತಲ ಸೃಷ್ಟಿ ಚಕ್ರವಾದುಂಡು. ಮೂಲವತನ ಸೂಕ್ಷ್ಮವತನಡು ಚಕ್ರ ತಿರುಗೊಂದು ಪುಂಡು ಪಂದತ್ತು ಸೃಷ್ಟಿ ಚಕ್ರ ಮುಲ್ಪನೆ ತಿರುಗುಂಡು. ಏಕ ಓಂಕಾರ ಸತ್ನಾಮ್ ಪಂದಲ ಗಾಯನ ಉಂಡು. ಇಂದು ಏರ್ನ ಮಹಿಮೆ. ಭಲೆ ಗ್ರಂಥೊಡ್ಲ ಸಿಕ್ಕಿರು ಮಹಿಮೆ ಮಲ್ಪೇರು. ಗುರು ನಾನಕ ಉವಾಚ ಇತ್ತೆ ಇಂದು ಓರಿ ನಿರಾಕರಣನೆ ಮಹಿಮೆಯಾದುಂಡು. ಅಂಡ ಆರು ಅಕುಲು ಪರಮಾತ್ಮನ ಮಹಿಮೆನು ಮರೆತದು ಗುರು ನಾನಕರನ ಮಹಿಮೆ ಮಲ್ಪೇರು. ನಾನಕರನ ಸದ್ಗುರು ಪಂದು ತೆರಿವೇರು. ವಾಸ್ತವಡು ಸೃಷ್ಟಿಡು ಎಂಚಿನ ಮಾತ ಮಹಿಮೆ ಉಂಡವು ಒರಿಯನನೆ ಆದುಂಡು. ಬೇತೇರೆಗ್ಲ ಈ ಮಹಿಮೆ ಇಜ್ಜಿ. ಇತ್ತೆಂದೂಲೆ ಬ್ರಹ್ಮಡ ಒಂಜಿ ವೇಳೆ ಬಾಬನ ಪ್ರವೇಶ ಆವಂದೆ ಇತ್ತಂಡ ಬೇರೆ ಕವಡೆದ ಸಮಾನ ಆವಂದಿತ್ತುದೇರು. ಇತ್ತೆ ನಿಕುಲು ಪರಮಪಿತ ಪರಮಾತ್ಮನ ಮೂಲಕ ಕವಡೆರ್ದು ವಜ್ರ ಸಮಾನ ಆವಂದುಲ್ಲಾರು. ಇದು ಪತಿತ ಪ್ರಪಂಚ ಬ್ರಹ್ಮನ ರಾತ್ರಿಯಾದುಂಡು. ಪತಿತ ಪ್ರಪಂಚಡು ಏಪ ಬಾಬಾ ಬರ್ಪೆರೋ ಅಪಗ ಏರು ಅರೆನು ಅರ್ಥ ಮಲ್ತೊನಿರೋ ಅಕುಲು ಬಾಬಾಗ ಬಲಿಹಾರಿ ಆಪೆರು. ಪಿರವದ ದುಂಬುದ ಪ್ರಪಂಚಡಂತೂ ಜೋಕುಲ ಸಹ ಹಾಳಾದು ಪೋಪೆರು. ದೇವತೆಲು ಎತ್ತು ಎಡ್ಡೆತ್ತೇರು. ಇತ್ತೆ ಅಕುಲು ಪುನರ್ಜನ್ಮನು ದೆತೊಂದು ದೆತೊಂದು ತಮೋ ಪ್ರಧಾನ ಆದು ಬುಡ್ತೇರು. ಸನ್ಯಾಸಿಲು ಸಹ ಸುರುಕು ಮಸ್ತ್ ಎಡ್ಡೆತ್ತೇರು, ಪವಿತ್ರವಾದಿತ್ತೇರು, ಭಾರತಗೂ ಸಹಯೋಗ ಕೊರೊಂದಿತ್ತೇರು. ಭಾರತಡು ಒಂಜಿ ವೇಳೆ ಪವಿತ್ರತೆ ಇಜ್ಜಂದೆ ಇತ್ತಂಡ ಕಾಮಚಿತೆತ ಮಿತ್ತು ಪೊತ್ತುದು ಪೋಂದಿತ್ತದು. ಸತ್ಯಗೊಟ್ಟು ಕಾಮವಿಕಾರ ಒಪ್ಪುಜಿ. ಈ ಕಲಿಯುಗೊಟ್ಟು ಮಾತ್ರಲ ಕಾಮಚಿತೆತ್ತ ಮುಳ್ಳುದ ಮಿತ್ತು ಮಾತ್ರಲ ಕುಲ್ದೇರು. ಸತ್ಯಗೊಟ್ಟು ಈ ರೀತಿ ಉಪ್ಪುಜಿ, ಅಲ್ಪ ಈ ವಿಷಯ ಉಪ್ಪುಜಿ. ಅಮೃತನು ಬುಡ್ದು ವಿಷನು ಪರಿಯರು ಬಂದು ಪನ್ಪೆರತ್ತೆ. ವಿಕಾರಿಲೆಗ್ ಪತಿತೆರು ಪಂದು ಲೆಪ್ಪೋಡಾಪುಂಡು. ಇತ್ತೆದ ಮನುಷ್ಯರಂತು ತೂಲೆ 10 12 ಜೋಕ್ಲೆಗ್ ಜನ್ಮ ಕೊರೊಂದುಪ್ಪೆರು. ಒವ್ವೆ ನಿಯಮನೆ ಇಜ್ಜಿ. ಸತ್ಯಗೊಟ್ಟು ಬಾಲೆ ಜನ್ಮ ಪಡೆಯನಗಲ ಸುರುಕ್ಕೆ ಸಾಕ್ಷಾತ್ಕಾರ ಆಪುಂಡು. ಶರೀರ ಬುಡುಪುನಲ ಸುರುಕು ಸಹ ಯಾನ್ ಈ ಶರೀರನು ಬುಡ್ದು ಪೋದು ಇಲ್ಯ ಬಾಲೆ ಅದುಲ್ಲೆ ಪಂದು ಸಾಕ್ಷಾತ್ಕಾರ ಆಪುಂಡು. ಅಲ್ಪ ಒಂಜಿ ಆನು ಬಾಲೆನೆ ಉಪ್ಪುಂಡು, ಹೆಚ್ಚ ಇಜ್ಜಿ. ನಿಯಮದ ಅನುಸಾರ ನಡತೊಂದು ಉಪ್ಪುಂಡು. ವೃದ್ಧಿಯಂತೂ ಅವಶ್ಯವಾದ ಆವೋಡಾಪುಂಡು. ಆಂಡ ಅಲ್ಪ ವಿಕಾರ ಉಪ್ಪುಜಿ. ಐಡ್ದವರ ಅಲ್ಪ ಎಂಚ ಜನ್ಮ ಆಪುಂಡು ಪಂದು ಮಸ್ತ್ ಜನಕ್ಕೇನುವೆರು. ಅಪಗ ಸತ್ಯಗೊಟ್ಟು ಯೋಗ ಬಲೊಡ್ದು ಮಾತ ಕೆಲಸ ಆಪುಂಡು. ಯೋಗ ಬಲದ್ದೆ ಎಂಕುಲು ಸೃಷ್ಟಿದ ರಾಜ್ಯ ಭಾಗ್ಯವನ್ನು ಪಡೆಪ ಪಂದು ಪನೋಡು. ಬಾಹುಬಲೊಡ್ಡು ವಿಶ್ವದ ರಾಜ್ಯ ಭಾಗ್ಯ ತಿಕ್ಕರೆ ಸಾಧ್ಯ ಇಜ್ಜಿ. ಬಾಬಾ ತೆರಿಪೆವರು ಒಂಜಿ ವೇಳೆ ಕ್ರಿಶ್ಚಿಯನ್ನರು ಒಂಜಾಯರಡ ಇಡೀ ಸೃಷ್ಟಿದ ರಾಜ್ಯವನ್ನು ಪಡೆಯರೆ ಸಾಧ್ಯ. ಅಂಡ ಪರಸ್ಪರ ಒಂಜಾಪುಜೆರು. ಇಂದು ನಿಯಮನೆ ಇಜ್ಜಿ. ಆಯ್ನೆರ್ದವರ ರಡ್ಡು ಪುಚ್ಚೊಲು ಪರಸ್ಪರ ಪೆಟ್ಟು ಮಲ್ತೊಂಡು ನಡುಟು ಬೆನ್ನೆನು ನಿಕುಲು ಜೋಕುಲಿಗೆ ತಿಕ್ಕದು ಬಿಡ್ಕೊಂಡು ಕೃಷ್ಣನ ಬಾಯಿಡು ಬೆನ್ನೆನು ತೊಜ್ಪದೇರು. ಇಂದು ಕೃಷ್ಣ ರೂಪ ಸೃಷ್ಟಿರೂಪಿ ಬೆನ್ನೆಯಾದುಂಡು. ಬೇಹದ್ದುದ ಬಾಬಾ ತೆರಿಪವೆರು. ಈ ಯೋಗ ಬಲತ ಲಡೈ ಶಾಸ್ತ್ರೋಡು ಗಾಯನ ಉಂಡು ಬಾಹುಬಲತ ತಾಂಡ ಅಕುಲಿಂದೇನು ಹಿಂಸಕ ಲಡೈ ಪಂದು ಶಾಸ್ತ್ರೋಡು ತೊಜ್ಪದೇರು. ಐತೊಟ್ಟಿಗೆ ಎಂಕಲ್ನ ದಾಲ ಸಂಬಂಧ ಇಜ್ಜಿ. ಪಾಂಡವರು ಕೌರವರ್ನ ಲಡೈ ಇಜ್ಜಿ. ಈ ಮಸ್ತ್ ಧರ್ಮಲು 5000 ವರ್ಷದ ಪಿರೌಡ್ಲ ಇತ್ತು. ಮಕ್ಕಳು ಪರಸ್ಪರ ಲಡೈ ಮಲ್ತದು ವಿನಾಶ ಆಂಡ್. ಪಾಂಡವರು ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ತೇರು. ಇಂದು ಯೋಗ ಬಲವಾದೊಂದು ನಿರ್ದು ಸೃಷ್ಟಿದ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ಮಾಯಜೀತರು ಜಗಜ್ಜೀತರಾಪೇರು. ಸತ್ಯಗೊಟ್ಟು ಮಾಯ ರಾವಣ ಪೂಜೆ ಅಲ್ಪ ರಾವಣನ ಪ್ರತಿಮೆಯನ್ನು ಮಲ್ತದು ಪೊತ್ತಾವುಜೇರು. ಮುಲ್ಪಂತು ಎಂಚೆಂಚ ಪ್ರತಿಮೆಯನ್ನು ಮಲ್ಪೇರು. ಸತ್ಯಯುಗೊಟ್ಟು ಇಂಚ ಒವ್ವೇ ದೈತ್ಯರು ಅತ್ತಂಡ ಅಸುರೇರು ಪೂಜೆರು ಪಂಡ ರಕ್ಕಸೆರು ಪೂಜೆರು ಇಂದು ಸಹ ಮನುಷ್ಯರಿಗೆ ಗೊತ್ತಿಚ್ಚು. ಐನು ವಿಕಾರುಲು ಸ್ತ್ರೀಡ ಐನು ವಿಕಾರುಲು ಪುರುಷನಾದುಂಡು. ಐನು ಸೇರ್ಸದ 10 ತರೆತ ರಾವಣನು ಮಾಲ್ತು ಬಿಡ್ತೇರು. ಎಂಚ ವಿಷ್ಣುಗಳ ಸಹ 4 ಭುಜಕುలను ತೊಜ್ಪದೇರು. ಮನುಷ್ಯರು ಈ ಸಾಮಾನ್ಯ ಪಾತೆರನ್ನು ತೆರಿಯೊಂದಿಜೇರು. ರಾವಣನು ಮಲ್ಲಾದ ಮಲ್ಪವೇರು. ಪ್ರಿಯಾತಿ ಪ್ರಿಯ ಜೋಕುಲಿಗಿತ್ತೆ ಬೇಹದ್ದುದ ಬಾಬಾ ತೆರಿಪೇರು. ಬಾಬಾಗ ಜೋಕುಲು ಏಪಲ ನಂಬರ್ ವಾರ್ ಪ್ರಿಯರುಪ್ಪೇರು. ಕೆಲವರಂತೂ ಮಸ್ತ್ ಪ್ರಿಯರ್ಲ ಉಲ್ಲೇರು, ನನ ಕೆಲವರು ಕಡಿಮೆ ಪ್ರಿಯರ್ಲ ಉಲ್ಲೇರು. ಈ ರೇತು ವಿಶೇಷ ಜೋಕುಲಾದುಪ್ಪಿರು ಆತಿ ಪ್ರಿಯರುಪ್ಪಿರು. ಮುಲ್ಪಲ ಸಹ ಏರು ಸರ್ವೀಸ್ ತತ್ಪರರಾದುಪ್ಪಿರು ದಯ ಹೃದಯ ಆದುಪ್ಪಿರು ಅಕುಲು ಪ್ರಿಯ ಆದುಪ್ಪಿರು. ಭಕ್ತಿ ಮಾರ್ಗೋಡು ಎನ್ನ ಮಿತ್ತು ದಯ ತೋಚಿಪಲೆ ಪಂದು ಪನ್ಪಿರಾಂಡ ಈ ನಾಟಕನು ಏರ್ಲ ತೆರಿಯೊಂದಿಜೇರು. ಏಪ ಮಸ್ತ್ ತಮೋ ಪ್ರಧಾನ ಆದು ಬಿಡ್ಪಿರೋ ಅಪಗನೆ ಭಾವ ಬರ್ಪಿರು. ಈಶ್ವರ ಎಂಚಿನ ಬೋಡಾಂಡಲ ಮಲ್ಪೆರೆ ಸಾಧ್ಯ ಅತ್ತಂಡ ಒಲ್ಪ ಬೋಡೋ ಅಲ್ಪ ಬರ್ಪಿರು ಪಂದತ್ತು. ಒಂಜಿ ವೇಳೆ ಈತ ಶಕ್ತಿ ಇತ್ತಂಡ ಕೂಡ ಈ ತೊಂಜಿ ನಿಂದನೆ ದಯಗು ತಿಕ್ಕೊಂದಿತ್ತಂಡು ವನವಾಸ ದಯಗೆ ಇತ್ತಂಡು. ಈ ಪಾತೆರಲು ಮಸ್ತ್ ಗುಪ್ತವಾದುಂಡು. ಕೃಷ್ಣಗಂತೂ ನಿಂದನೆಯರ ಸಾಧ್ಯ ಇಜ್ಜಿ. ಭಗವಂತೆ ಇಂದೇನು ಮಲ್ಪೆರೆ ಸಾಧ್ಯ ಇಜ್ಜಿ ಪಂದು ಪನ್ಪಿರು. ಆಂಡ ವಿನಾಶ ಅವಶ್ಯವಾದ ಆವುಡಾಪುಂಡು. ಆಯ್ದವರ ಇಂದಿನ ತಡೆಪುನ ಪಾತೆರಣ ಇಜ್ಜಿ ಮಾತೆರಣ ಪಿರ ತಿರುಗದಲ್ಲ ಎದೊಂದು ಪೋಡಾಪುನು. ಸ್ಥಾಪನೆ ವಿನಾಶ ಮಲ್ಪೆರು ಪಂದಿತ್ತಂಡ ಅವಶ್ಯವಾದ ಭಗವಂತನೇ ಒಪ್ಪಿರತ್ತೆ. ಪರಮಪಿತ ಪರಮಾತ್ಮ ಸ್ಥಾಪನೆ ಮಲ್ಪೆರು ಒಯ್ತ ಸ್ಥಾಪನೆ ಮುಖ್ಯವಾದ ನಿಕುಲು ಈ ಪಾತೆರಣೆ ಕೇಳನ ಗೀತೆದ ಭಗವಂತೆಯರು. ಇಡೀ ಪ್ರಪಂಚ ಇಂದೆಟ್ಟು ತಬ್ಬಿಬ್ಬಾದುಂಡು. ಅಕುಲಂತೂ ಮನುಷ್ಯರನ್ನ ಪುದರ್ನು ಪಾಡ್ದಿರು. ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆಯನ್ನು ಭಗವಂತನ ವಿನಃ ಬೇತೇರ್ಲ ಮಲ್ಪೆರೆ ಸಾಧ್ಯ ಜೈರ್ದವರ ಕೃಷ್ಣ ಗೀತೆದ ಭಗವಂತೆ ಪಂದು ಇಂಚ ಪನ್ಪರು. ವಿನಾಶ ಬಕ ಸ್ಥಾಪನಾ ಕಾರ್ಯವನ್ನು ಮಲ್ಪವನವು ಏರ್ನ ಕೆಲಸ. ಗೀತೆದ ಭಗವಂತನೇ ಮರೆತದು ಗೀತೆನೆ ಖಂಡನೆ ಮಲ್ತು ಬರ್ತೀರೆಂದು ಮಸ್ತು ಮಲ್ಲ ತಪ್ಪು ಮಲ್ತು ಬರ್ತೀರು. ರಡ್ಡನೆದಾದ ಜಗನ್ನಾಥಪುರಿಟ ದೇವತೆನ ಚಿತ್ರನು ಮಸ್ತ್ ಹಾಳಾದು ತೊಜ್ಪದೇರು. ಕೊಳಪು ಚಿತ್ರನು ದೀಪುನವು ಸರ್ಕಾರದ ನಿಷೇಧವಾದೊಂದು ಐರ್ತವರ ಇನ್ನಿತ ಬಗ್ಗೆಲ ತೆರಿಪೌಡು. ಈ ಮಂದಿರುಡು ಏರ್ನ ಬುದ್ಧಿಡ್ಲೈ ಪಾತೆರುಳು ಬರ್ಪುಜಿ ಇನ್ನೇನು ಬಾಬಾನೆ ತೆರಿಪವರು. ತುಲಿ ಜೋಕುಲಿ ತೊಂಜಿ ಪ್ರತಿಜ್ಞಾ ಪತ್ರನು ಬರೆಪೆರು. ನೆತ್ತೆರ್ದಲ ಬರೆಪೆರು. ಇಂದೆ ತಮಿತ್ತು ಒಂಜಿ ಕತೆಲ ಉಂಡತ್ತೆ. ಕೃಷ್ಣಗ ನೆತ್ತೆರು ಬನ್ನಗ ದ್ರೌಪದಿ ತನ್ನ ಸೀರೆಯನ್ನು ಪಡ್ತದು ಕಟ್ಟಿಯಲು ಇಂದು ಪ್ರೀತಿಯತ್ತೆ. ನಿಖಲ ಪ್ರೀತಿ ಶಿವಬಾಬನ ಜೊತೆ ಉಂಡು. ಮೇರ್ನ ಬ್ರಹ್ಮನ ನೆತ್ತೆರು ಪಿದೈ ಬರ್ಪು ಬರು ಮೇರೆಗೆ ದುಃಖವು ಅಂಡ ಶಿವಬಾಬಗೆ ಪಲ ದುಃಖ ಇರ ಸಾಧ್ಯ ಇಜ್ಜಿದೆ ಪಂಡ ಅರೆಗೆ ತಮ್ಮ ಶರೀರ ಅಂತೂ ಇಜ್ಜಿ. ಕೃಷ್ಣಗ ಒಂಜಿ ವೇಳೆ ಇಂಚಿನ ಅಂಡಲ ಅಂಡ ದುಃಖ ಆಪುನತ್ತೆ. ಐದವರ ಕೃಷ್ಣನ ಪರಮಾತ್ಮೆ ಬಂದ ಪಂಡ್ರೆ ಎಂಚ ಸಾಧ್ಯ. ಬಾಬಾ ತೆರಿಪವರು ಯಾನಂತು ದುಃಖ ಸುಖ ದುಃಖರ್ದು ಭಿನ್ನ ಆದುಲ್ಲೆ. ಹಾ ಯಾನು ಬತ್ತದು ಜೋಕ್ಲೇನು ಸುಖಿಯಾದ ಮಲ್ಪೆ ಐನರ್ದವರೇನ ಸದಾಶಿವ ಪಂದು ಗಾಯನ ಮಲ್ಪೊಡಾಪುಂಡು. ಸದಾಶಿವ ಸುಖ ಕುರುಪನಾರಂದು ಪನ್ಪೇರು. ಎನ್ನ ಮಧುರಾತಿ ಮಧುರ ವಿಶೇಷ ಜೋಕುಲು ಏರು ಸುಪುತ್ರಾದುಲ್ಲಿರೋ ಜ್ಞಾನದ ಧಾರಣೆ ಮಲ್ತದು ಪವಿತ್ರಾದುಲ್ಲಿರೋ ಸತ್ಯಯೋಗಿ ಜ್ಞಾನಿಯಾದುಪ್ಪಿರೋ ಅಕುಲು ಎಂಕ್ ಪ್ರಿಯಾದುಪ್ಪಿರು. ಲೌಕಿಕ ಬಾ ಅಪ್ಪನ ಕೈತಲ್ಲ ಕೆಲವರು ಎಡ್ಡೆಕುಲು ಕೆಲವರು ಹಾಳು ಜೋಕುಲುಪ್ಪಿರು. ಕೆಲವರಂತೂ ಕುಲಕ್ಕು ಕಲಂಕ ಕನಪುನಕ್ಲಾದು ಬುಡ್ಪೇರು ಮಸ್ತು ಕೊಳಕಾದು ಬುಡ್ಪೇರು. ಮುಲ್ಪಲ ಅಂಚೆನೆ ಆಶ್ಚರ್ಯವಾದ ಜಾನೋನು ಕೇಂದು ಬಾಬನ ಜೋಕ್ಲಾದ ಒಂತೆ ದಿನ ಮುಟ್ಟಲ ನರ್ತದು ಕೂಡ ವಿಚ್ಛೇದನನ್ನು ಕೊರದು ಬಿಡ್ಪೇರು. ಆಯ್ನೆರ್ದವರನೇ ನಿಶ್ಚಯ ಪತ್ರನು ಬರೆಪೋಡಾಪುಂಡು. ಹಿಂದೆರ್ದು ಆಕಲ್ನ ಬರವಣಿಗೆಯನ್ನು ಕೂಡ ಆಕಲ್ನ ದುಂಬು ದೀವಲಿ. ಕೆಲವರು ನೆತ್ತೆರ್ದಲ ಬರೆದು ಕೊರ್ಪೇರು. ನೆತ್ತೆರ್ದು ಬರೆದು ಪ್ರತಿಜ್ಞೆ ಮಲ್ಪೇರು. ಇತ್ತೆದ ದಿನೊಟ್ಟಂತೂ ಪ್ರತಿಜ್ಞೆಯನ್ನು ಮಲ್ಪವೇರು. ಆಂಡವು ಸುಳ್ಳು ಪ್ರತಿಜ್ಞೆಯಾದುಂಡು. ಈಶ್ವರನು ಒಲ್ಪ ತೂಯಿನಲ್ಪ ಉಲ್ಲೆರ್ ಪಂದ್ ತೆರಿಯುನವು ಪಂಡ ಮೊಕುಲ್ಲ ಬೇರ್ಲ ಈಶ್ವರ ಆದುಲ್ಲೆರ್ ಯಾನ್ಲ ಈಶ್ವರ ಪ್ರತಿಜ್ಞೆ ಮಲ್ಪುವೆ ಪಂದರ್ಥ. ಇತ್ತೆ ನಿಕುಲು ಬಾಬಾನ ಪ್ರತ್ಯಕ್ಷಡು ತೂಪರು ಬಾಬಾ ಈ ಕಣ್ಣು ಪನ್ಪುನ ಕಂಡಿಡು ತೂಪೇರು ಪರ ಶರೀರವಾದುಂಡು ಲೋನಾದ್ ದೆತೊಂದೆರು ಬ್ರಹ್ಮ ಸಹ ಬಾಡಿಗೆದಾರರು ಆದುಲ್ಲೆರು ಇಲ್ಲುನು ಬಾಡಿಗೆಗ್ ದೆತೊನೊಡಾಪುಂಡತ್ತೆ. ಐನರ್ದವರ ಬಾಬಲ್ ಸಹ ಪನ್ಪೇರು ಯಾನ್ ಈ ಶರೀರದ ಕೆಲಸ ದೆತೊನುವೆ ಬಾಬಾ ಈ ಕಂಡಿರ್ದು ತೂಪೇರು ಪ್ರತ್ಯಕ್ಷಡುಲ್ಲೆರು. ಆತ್ಮ ಅವಶ್ಯವಾದ ಕರ್ಮೇಂದ್ರದೇ ಕೆಲಸ ಮಲ್ಪುಂಡತ್ತೆ ಯಾನ್ಲ ಸಹ ಬರ್ಪೆ ಐನರ್ದವರನೆ ತೆರಿಪಾವೊಂದುಲ್ಲೆ. ಕರ್ಮೇಂದ್ರಿಯನ ಉಪಯೋಗ ಮಲ್ಪುನೆರ್ದವರ ಅವಶ್ಯವಾದ ಬಾಡಿಗೆನು ಕೊರೊಡಾಪು. ನಿಕುಲು ಜೋಕುಲು ಈ ಸಮಯಡು ನರಕನು ಸ್ವರ್ಗವಾದ ಮಲ್ಪುನಕುಲಾದುಲ್ಲರು ನಿಕುಲು ಬೊಲ್ಪುನು ಕೊರ್ಪುನಕುಲು ಜಾಗೃತ ಮಲ್ಪುನಕುಲಾದುಲ್ಲರು ಬೇತಕುಲು ಮಾತೆರ್ಲ ಕುಂಭಕರ್ಣನ ನಿದ್ರೆಡು ಜೆತುದು ಬಿಡ್ತೇರು. ನಿಕುಲು ಮಾತೆಯರೇ ಜಾಗೃತ ಮಲ್ತೊಂದುಲ್ಲರು ಸ್ವರ್ಗದ ಮಾಲೀಕಾದ ಮಲ್ಪರು ಮುಲ್ಪ ಮಸ್ತ್ ಬಹುಮತ ಮಾತೆಯರ್ನಾದುಂಡು ಐನೆರ್ದವರ ಒಂದೇ ಮಾತರಂ ಪಂದು ಪನೋಡಾಪುಂಡು ಭೀಷ್ಮ ಪಿತಾಮಹಗುಲ ನಿಕುಲೆ ಜ್ಞಾನದ ಬಾಣನು ಹಾಕುದರು. ಮನ್ಮನ ಭವ ಮಧ್ಯಾಜಿ ಭವದ ಏತೊಂಜಿ ಸಹಜವಾದುಂಡು. ಈ ಬಾಣೋರ್ದೆ ನಿಕುಲು ಮಾಯದ ಮಿತ್ತು ಜಯ ಪಡೆಪರು ನಿಕುಲು ಒರಿ ಬಾಬನ ನೆನಪು ಒರಿಯನ ಶ್ರೀಮತದ ಅನುಸರಣೆ ನಡಪಡಾಪುಂಡು. ಬಾಬಾ ನಿಕುಲೆಗಿತ್ತೆ ಇಂಚಿನ ಶ್ರೇಷ್ಠ ಕರ್ಮವನ್ನು ಕಲ್ಪವೇರು ಇಂದಿರ್ದು 21 ಜನ್ಮ ಮುಟ್ಟಲ ಏಪಲ ನಿಕುಲ ಕರ್ಮ ಕುಟುಕುಜಿ ಪಂಡ ದುಃಖ ಕೊರ್ಪುಜಿ. ನಿಕುಲು ಆರೋಗ್ಯವಂತರು ಐಶ್ವರ್ಯವಂತರಾಪರು ಮಸ್ತ್ ಸಾರಿ ನಿಕುಲು ಸ್ವರ್ಗದ ಮಾಲೀಕಾದಿತ್ತರು ರಾಜ್ಯನು ಪಡೆದಿತ್ತರು ಬೊಕ್ಕ ಕಳೆವಂದರು. ನಿಕುಲು ಬ್ರಾಹ್ಮಣ ಕುಲಭೂಷಣರೇ ನಾಯಕ ನಾಯಕಿನ ಪಾತ್ರನ ಅಭಿನಯ ಮಲ್ಪರು. ನಾಟಕಡು ಮಾತೆರ್ದಲ ಶ್ರೇಷ್ಠ ಪಾತ್ರ ನಿಕುಲು ಜೋಕುನಾದುಂಡು. ಐದವರ ಇಂಚ ಶ್ರೇಷ್ಠ ಆದ ಮಲ್ಪನ ಬಾಬನ ಜೊತೆ ಮಸ್ತ್ ಪ್ರೀತಿ ಉಪ್ಪುಂಡು. ಬಾಬಾ ಇರು ಚಮತ್ಕಾರ ಮಲ್ಪರು ಎಂಕುಲೆ ನಾರಾಯಣ ಆದುಲ್ಲ ಪಂದು ಎಂಕ್ಲೆಗ್ ಕನಸು ಮನಸ್ಸುಡ್ಲಾ ಇಜ್ಜಂಡು. ಬಾಬಾ ತೆರಿಪೇರು ನಿಕುಲೆ ನಿಕುಲೆ ನಾರಾಯಣ ಆತನ ಲಕ್ಷ್ಮೀ ದೇವಿ ದೇವತೆ ಆದಿತ್ತಾರೆ. ಐದು ಬೊಕ್ಕ ಪುನರ್ಜನ್ಮನು ದೆತೊಂದು ಅಸುರಾದ ಬಿಡ್ತಾರೆ. ಇತ್ತೆ ಕೂಡ ಪುರುಷಾರ್ಥ ಮಲ್ತದ ಆಸ್ತಿನ ಪಡೆಪರು ಏರೇತು ಪುರುಷಾರ್ಥ ಮಲ್ಪಿರೋ ಆಕ್ಲೆಗ್ ಸಾಕ್ಷಾತ್ಕಾರ ಒಂದುಪ್ಪುಂಡು. ರಾಜಯೋಗನು ಒರಿ ಬಾಬನೆ ಕಲ್ಪದೇರು ಸತ್ಯ ಸತ್ಯವೈನ ಸಹಜ ರಾಜಯೋಗನು ನಿಕುಲು ಇತ್ತೆ ಕಲ್ತೊಂದುಲ್ಲಾರು. ಬಾಬನ ಪರಿಚಯನು ಮಾತೆರೆಗಳ ಕುರ್ಪುನವು ನಿಕುಲ ಕರ್ತವ್ಯವಾದುಂಡು. ಮಾತೆರ್ಲ ನಿರ್ಧನಿಕ ಆದ ಬಿಡ್ತೇರು. ಈ ಪಾತೆರನು ಕಲ್ಪದ ಪಿರದಕುಲು ಕೋಟಿಡು ಕೆಲವರೇ ತೆರಿಯೊಂದೇರು. ಬಾಬಾ ತೆರಿಪದೇರು ಇಡೀ ಪ್ರಪಂಚಡು ಮಹಾನ್ ಮೂರ್ಖೆರೆನ್ ತೂವೋಡು ಪಂದಿತ್ತನ್ನ ಮುಲ್ಪನೆ ತೂಲೆ ವಾ ಬಾಬರ್ದು 21 ಜನ್ಮದ ಆಸ್ತಿ ತಿಕ್ಕೊಂಡು ಅಕ್ಲೆಗ್ಲ ಸಹ ವಿಚ್ಛೇದನನ್ನು ಕೊರ್ಪೇರು ಇಂದು ನಾಟಕಡು ನಿಗದಿಯಾದುಂಡು. ಇತ್ತೆ ನಿಕುಲು ಸ್ವಯಂ ಈಶ್ವರನ ಸಂತಾನ ಆದುಲ್ಲರು ಕೂಡ ದೇವತಾ ಕ್ಷತ್ರಿಯ ವೈಶ್ಯ ಶೂದ್ರ ಆದುಲ್ಲರು. ಇತ್ತೆ ಅಸುರಿ ಸಂತಾನ ಇರದು ಈಶ್ವರಿಯ ಸಂತಾನ ಆದುಲ್ಲರು. ಬಾಬಾ ಪರಮಧಾಮರ್ದು ಬತ್ತದು ಪತಿತೆರದು ಪಾವನಾದು ಮಲ್ಪೇರುಂದಿತ್ತಂಡ ಏತೊಂಜಿ ಧನ್ಯವಾದನು ಪನೋಡು. ಭಕ್ತಿ ಮಾರ್ಗೊಡ್ಲ ಸಹ ಧನ್ಯವಾದನು ಪಣಂದುಪ್ಪೇರು ದುಕ್ಕೊಡು ಧನ್ಯವಾದನು ಪನ್ಪುಜೀರಿತ್ತೆ ನಿಕಲಿಗೆ ತೊಂಜಿ ಸುಖ ತಿಕ್ಕುನು. ಆಯ್ದವರ ಮಸ್ತ್ ಪ್ರೀತಿ ಉಪ್ಪೋಡು ಎಂಕುಲು ಬಾಬನೊಟ್ಟಿಗೆ ಪ್ರೀತಿ ಇರ್ದು ಪಾತಿರುವ ಪಂದಿತ್ತಂಡ ಆರು ದೇಗ ಕೇನುಜೀರು ಸಂಬಂಧ ಉಂಡತೆ. ಬೊಲ್ಪುಗು ಲಕದು ಬಾಬನೊಟ್ಟಿಗೆ ಪಾತೆರಡು ಬ್ರಹ್ಮ ಬಾಬಾ ತಮ್ಮ ಅನುಭವವನ್ನು ತೆರಿಪದಿರು. ಯಾನು ಮಸ್ತ್ ನೆನಪು ಮಲ್ಪೆ ಬಾಬನ ನೆನಪುಡು ಆನಂದ ಬಾಸ್ವಲು ಬತ್ತು ಬಿಡ್ಪುಡು. ಎಂಕುಲು ಎಂಚೆತ್ತ ಬಾಬಾ ಎಂಕ್ಲೇನು ಎಂಚ ಮಲ್ತು ಬಿಡ್ತೀರು ತತತ್ವಂ ನಿಕುಲ ಸಹ ಈ ರೀತಿಯಾದುಲ್ಲರು. ಯೋಗಡು ಉಪ್ಪುನಾಕ್ಲೆಗ್ ಬಾಬನ ಸಹಯೋಗ ಕೊರ್ಪೇರು. ತನ್ನಾತಿಗೆ ಕಣ್ಣು ದೆತ್ತದು ಪೋಪುಂಡು. ಬೊಲ್ಪುಗು ಗದ್ದವು ನಾವು ಬಾಬನ ಮಸ್ತ್ ಜನನು ಅಮೃತ ವೇలుಡು ಲಕ್ಕವೇರು ಬೇಹದ್ದದ ಬಾಬಾ ಏತೊಂಜಿ ದಯ ತೊಜಿಪವೇರು ನಿಕುಲು ಮುಲ್ಪ ದಯಗಾದು ಬೈದರು. ಬಾಬಾ ಭವಿಷ್ಯಡು ಶ್ರೀ ನಾರಾಯಣನು ವರಿಸವನಂಚಿನ ಶಿಕ್ಷಣವನ್ನು ಪಡೆಯರ ಬೈದ ಪಂದು ಪನ್ಪರು. ಅತ್ತಂಡ ಲಕ್ಷ್ಮಿನ ವರಿಸವನ ಪರೀಕ್ಷೆನ ತೇರ್ಗಡೆ ಮಲ್ತೊಂದುಲ್ಲರು. ಇಂದು ಏತ ಅದ್ಭುತವಾಯಿನ ಶಾಲೆಯಾದುಂಡು. ಏತ ಅದ್ಭುತವಾಯಿನ ಶಾಲೆಯಾದುಂಡು. ಇಂದು ಮಸ್ತ್ ಮಲ್ಲ ವಿಶ್ವವಿದ್ಯಾಲಯವಾದುಂಡಾಂಡ ಈಶ್ವರ್ಯ ವಿಶ್ವವಿದ್ಯಾಲಯ ಪಂದು ಪುದರ್ನ ದಿಯರೆ ಬುಡ್ಪುಜೇರು. ಕಡೆ ಕೊಂಜಿ ದಿನ ಅವಶ್ಯವಾದ ಒಪ್ಪೇರು ಬರ್ಪೇರು. ಇಂದು ಮಸ್ತ್ ಮಲ್ಲ ವಿಶ್ವವಿದ್ಯಾಲಯವಾದುಂಡು ಪಂದು ಪನ್ಪೇರು. ಬಾಬಾ ಅಂತೂ ತಮ್ಮ ನಯನದ ಮಿತ್ತು ಕುಲ್ಲ ಒಂದು ನಿಕಲೆಗ್ ಓದವೇರು ಪಂಡ ಕಣ್ಣದ ಮಿತ್ತು ಕುಲ್ಲ ಒಂದು ಓದವೇರು. ನಿಕಲೆನ್ ಸ್ವರ್ಗಗು ಲೆತೊಂದು ಪೋಪೆ ಪಂದು ಪನ್ಪೇರು. ಇಂಚಿನ ಬಾಬನೊಟ್ಟಿಗೆ ಈ ತೊಂಜಿ ಪಾತೆರಡು ಕೂಡ ಬಾಬಲ ಸಹ ಮಸ್ತ್ ಸಹಯೋಗ ಕೊರ್ಪೇರು. ಏರ್ನ ಗಂಟಲು ಕಟ್ಟುದುಂಡೋ ಆಕಲ ಬೀಗೊನು ದೆಪ್ಪೋರು. ರಾತ್ರಿಡು ನೆನಪು ಮಲ್ಪುನೆರ್ದವರ ಮಸ್ತ್ ಆನಂದ ಆಪುಂಡು. ಅಮೃತ ವೇಲೆಡಿಯಾನಿ ಇಂಚ ಪಾತೆರೆ ಪಂದು ಬ್ರಹ್ಮ ಬಾಬಾ ತಮ್ಮ ಅನುಭವನು ತೆರಿಪವೇರು. ಬಾಬಾ ಜೋಕ್ಲೆಗ್ ತೆರಿಪೇರು. ಜೋಕ್ಲೆ ಎಚ್ಚರವಾದ ಪುಲೆ ಕುಲಕು ಕಲಂಕ ಕನಾಯರ ಬಲ್ಲಿ ಪಂಚ ವಿಕಾರನು ದಾನವಾದ ಕೊರ್ದು ಕೂಡ ತಿರು ತಿರುಗದ ಪಡೆಯರ ಬಲ್ಲಿ ಹರಿಶ್ಚಂದ್ರನ ತರಹ ಮಾತ ಪಾತೆರಳು ಈ ಸಮಯದ್ದಾದುಂಡು. ಇನ್ನೇನು ಅಕುಲು ಉದಾಹರಣೆಯಾದ್ ದೆತೊಂದೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ, ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಬಾಬಾಗ ಪ್ರಿಯೆರೆ ದಯ ಹೃದಯಾಲೆ ಸೇವೆಡ್ ತತ್ಪರರಾದುಪ್ಪೊಡಾಪುಂಡು. ಸುಪುತ್ರರು ಆಜ್ಞಾಕಾರಿಯಾದ ಸತ್ಯ ಯೋಗಿ ಅಂಚನೆ ಜ್ಞಾನಿ ಆವಡಾಪುಂಡು. ರಡ್ಡ್ ಅಮೃತ ವೇಳೆ ಲಕದು ಬಾಬನೊಟ್ಟಿಗೆ ಮಸ್ತ್ ಮಧುರಾತಿ ಮಧುರ ಆದ್ ಪಾತೆರೊಡಾಪುಂಡು. ಬಾಬಾಗ ಧನ್ಯವಾದನು ತೆರಿಪಾವಡಾಪುಂಡು. ಬಾಬನ ಸಹಯೋಗದ ಅನುಭವ ಮಲ್ಪೆರೆ ಅತಿ ಪ್ರಿಯ ಬಾಬನು ಮಸ್ತ್ ಪ್ರೀತಿರ್ದ್ ನೆನಪು ಮಲ್ಪೊಡಾಪುಂಡು. ವರದಾನ ಸದಾ ಉಮ್ಮಂಗ ಉತ್ಸಾಹೊಡಿತ್ತೊಂದು ಕುಷಿತ ಗೀತೆ ಪಣೊಂದುಪ್ಪುನಂಚಿನ ಅವಿನಾಶಿ ಅದೃಷ್ಟಶಾಲಿ ಭವ. ನಿಕುಲು ಅದೃಷ್ಟಶಾಲಿ ಜೋಕುಲು ಅವಿನಾಶಿ ವಿಧಿರ್ದ್ ಅವಿನಾಶಿ ಸಿದ್ಧಿನ ಪ್ರಾಪ್ತಿ ಮಲ್ತೊನ್ನುವರು. ನಿಕುಲ್ನ ಮನಸ್ಸುರ್ದು ಸದಾ ವಾಹ್ ವಾದ ಕುಷಿತ ಗೀತೆ ಪಣೊಂದುಪ್ಪುಂಡು. ವಾಹ್ ಬಾಬಾ ವಾಹ್ ಎನ್ನ ಅದೃಷ್ಟ, ವಾಹ್ ಮಧುರ ಪರಿವಾರ, ವಾಹ್ ಶ್ರೇಷ್ಠ ಸಂಗಮದ ಪೊರ್ಲುದ ಸಮಯ. ಪ್ರತಿ ಕರ್ಮ ವಾಹ್ ವಾಹ್ ಆದುಂಡು. ಆಯ್ನೆರ್ದವರ ನಿಕುಲು ಅವಿನಾಶಿ ಅದೃಷ್ಟಶಾಲಿ ಆದುಪ್ಪರು. ನಿಕುಲ ಮನಸ್ಸುಡು ಏಪಲ ಸಹ ವೈ I ದಾಗ್ ಯಾನ್ ಬರ್ರೆ ಸಾಧ್ಯ ಇಜ್ಜಿ. ವೈದ ಬದಲಾದ ವಾಹ್ ವಾಹ್ ಬೊಕ ಐದ ಬದಲಿಗೆ ಬಾಬಾ ಬಾಬಾ ಶಬ್ದನೆ ಬರ್ಪುಂಡು. ಸ್ಲೋಗನ್ ಯಾ ಎಂಚಿನ ಸಂಕಲ್ಪ ಮಲ್ಪರೈಕ್ ಅವಿನಾಶಿ ಗೌರ್ಮೆಂಟ್ ದ ಸ್ಟ್ಯಾಂಪ್ ಪಾಡ್ನಗ ಅಟಲವಾದು ಬುಡ್ಪುಂಡು. ಅಚ್ಚ ಓಂ ಶಾಂತಿ.